ಫ್ರೆಂಡ್ಸ್ ಉಲ್ಲಾರು ಮಸ್ತ್ ಯಾನ್ ಸೌಖ್ಯ ಉಲ್ಲೆ ನಿಕುಲು ಮಾತ ಎಂಚ ಉಲ್ಲರು ಯಾನಿತ್ತೆ ಬಯ್ಯದ ಆಜಿ ಮುಕ್ಕಾಲ್ದ ಟೈಮು ಇತ್ತೆ ಬ್ಲಾಗ್ ಚಾಲು ಮಲ್ತೊಂದುಲ್ಲೆ ತುಲೆ ಎನ್ನ ಯಾನ್ ಪಿದಯ್ದು ತೋಜೊಂದುಲ್ಲೆ ಬಯ್ಯಾಡ್ ಮುಂಬೈಡ್ದ ಪಿದಯ್ದ ಮಸ್ತ್ ಬೇಜಾರಾಪುಂಡು ಮುಂಬೈಡ್ ಕುಲ್ಲಾರ್ಲ ಮಸ್ತ್ ಒಂಜಿ ಕಿರಿಕಿರಿ ಪಂಡ ಫ್ಯಾಮಿಲಿ ಇಯರ್ಲಿ ಇಪ್ಪುಜೆರ್ ಮೂಲ ಅಂಚಾದ್ ಊರುಡಂಡ ಲಾಯ್ಕ್ ಫ್ಯಾಮಿಲಿ ಪೂರ ಉಲ್ಲೆರ್ ತುಲೆ ಮೂಲೆ ಎನ್ನ ಮಂಗೆ ಮಿತ್ತ್ ಕುಲ್ದೆ ತುಲೆ ಎನ್ನ ಮಂಗೆ ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ಹಾಯ್ ಗೈಸ್ ಬನ್ನಿ ಟಿವಿ ತೂವೊಂದುಲ್ಲೆಗೆ ಹಾಯ್ ಗೈಸ್ ಪಲ್ಲೆ ತುಲೆ ಡ್ಯಾನ್ಸ್ ತುಲೆ ಹಾಯ್ ಡ್ಯಾನ್ಸ್ ಮಲ್ಪೆ ತೂಪ ನೋಡಿ ನಾನು ನಂದು ಹೂವಿನ ಗಿಡದ್ದು ಯಾನು ಹೂವಿನ ಪೂತ ಗಿಡ ನಡ್ತಿನ ತೂಯರ ತೂ ತೂವೊಂದು ತೂಲೆ ಒಂದೆಟ್ ದಾಸವಾಳ ಉಂಡು ಕಾಟನ್ ಗಿಡ ಉಂಡು ಬೊಕ್ಕ ಸಂಬರ್ ಬಳ್ಳಿ ಉಂಡು ತುಳಸಿ ಉಂಡು ಮುಂಚಿದೆಲ್ಲ ಪಾಡ್ದೆ ಮುಂಚಿದ ಪಕ್ಕಿ ತಿಂದು ಉಂಡು ಸೀದಾ ಸುಮಾರು ಪಾಡ್ದಿತ್ತೆ ಮುಂಚಿದ ತುಂಬ ಬತ್ತಿತ್ತುಂಡು ಮಾತ ಗಿಡ ಎಲ್ಲ ಕೆಲವು ನಡ್ತೇನೆ ಕೆಲವು ಅಂಡ ತುಂಗುದು ಪೋಂಡು ಕೆಲವು ಬೊಚ್ಚಂದಿನ ಗಿಡಕ್ಕಲು ಮಾತ್ರ ಸತ್ಯ ಎಲ್ಲ ಒಂದು ಕರೆಕ್ಟಾಗ್ದು ಮಿತ್ತು ಬರ್ಪ ಬುಲೆದು ಪೋಪ ಕೆಲವೊಂಜಿ ಗಿಡಕ್ಕಲು ದಾಲ ಒಂದೇ ಇಜ್ಜೈಕ್ ಬುಡೆ ಬುಡೆ ತುಲೆ ಮುಂಚಿದ ಗಿಡ ಪಾಡ್ದೆ ಆಂಡಲ ಅವು ಪಕ್ಕಿಲು ತಿರ್ತದ ಪೂರ ತಿಂದು ಪೋಯ್ತ ನನ್ನ ಒಂದು ಇನ್ನೊಂದು ಗೊತ್ತುಜಿ ಇತ್ತುಂಡ ಯಾವು ಖುಷಿ ಆಪುಂಡು ಮುಂಚಿದ ಇಂಕ್ ತ ಇಂಕೊಂಜಿ ಗಿಡ ಸಂಗ್ ಪಾಂಡು ಪಂಡ ಭಾರಿ ಇಷ್ಟ ದುಂಬೂಡ್ದಿಂಚಿಲ ಅವು ಇತ್ತೆ ಸ್ವಂತ ಒಂದು ಇಪ್ಪರ ಪೋದು ಯಾನ್ ಪಾಡೊಂದುಲ್ಲೆ ಖುಷಿ ಆಪುಂಡು ಮೂಲು ತುಲೆ ಮುಂದು ಬೊಲ್ದು ದಾಸವಾಳದ ತುಲೆ ಅವು ಕೋಟನ್ ಗಿಡ ಅಂಚೆನೆ ಕಾಟನ್ ಗಿಡ ಅವು ತುಲೆ ಒಂದು ಬೊಕ್ಕೆ ಮಲ್ಲಿಗೆದ ಮಲ್ಲಿಗೆದ ಗಿಡಲ ಉಂಡು ಸೊಲೆ ಜೋಕುಲು ಉಲ್ಲ ಮೂಲು ಉಲ್ಲೇರು ಜೋಕುಲು ಜೋಕುಲು ಅಂಚೆನೆ ಇತ್ತಿನನೆ ಪೋಕರಿಲು ಪೋಕರಿ ಪಂಡ ಪೋಕರಿ ಏನ ಮಲ್ಪುನು ಮಸ್ತ್ ಪೋಕರಿ ತುಲೆ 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 ಆಯ್ ಮಿತ್ತ್ ಆಯ್ಗ್ ಪೋಡಿಗೆ ಪಿದಾಯಿ ತುಲೆ ಮಿತ್ತ್ ಪೋಪುಂಡು ಮಿತ್ತ್ ಪೋದು ಏರೆನ್ ನನ ಲೆಪ್ಪುನಲ್ ಬರ್ತಾರ ನಿಕುಲು ಬತ್ತಾರ ಕೇನ್ ಆಯೆಗ್ ಪಂಡ ಅವು ಮೂಲು ಏರ್ಲ ಇಜ್ಜತ್ತ ಅವ್ವೇ ಒಂಜಿ ಜೋಕುಲೆ ಬೇಜಾರು ತುಲೆ ಇಲ್ಲುಡು ಯಾನ್ ಪೂರ ಕ್ಲೀನ್ ಮಲ್ತ್ ದೀತೆ ದಾಲ ಬೇಲೆ ಇಜ್ಜಿ ಇಲ್ಲುದ ಇಲ್ಲದ ಬೇಲೆ ತ ಪೂರ ಉಂದು ಆತುಂಡು ಅಲ್ಪ ಯಜಮಾನ್ರು ಉಲ್ಲೆರ್ ತುಲೆ ಆಗ ಅಗುಲು ಆರ್ ಮೋನೆ ತೋಜವೊಡ್ಚಿ ಪಂಡೆರ್ ಆರ್ ನೀರು ಕೊನರ ದಿಂಜ ದೀತೆರ್ ಮಗೆ ಬತ್ತೆ ಮಗೆ ತೂಯಿನ ವೀಡಿಯೋ ಮಲ್ಪರ ಸುರು ಮಲ್ತಿ ಬೊಕ ಡ್ಯಾನ್ಸ್ ಆಯ್ನ ಆಯ್ನ ಡ್ಯಾನ್ಸ್ ಒಂಜಿ ಉಂಡತ ಅವು ಬಾರಿ ಸೋಕುದ ಡ್ಯಾನ್ಸ್ ಎನ್ನ ಮಗಲೆ ತೂಲೆ ತೀಲೆ ತೂಲೆ ತೂಲೆ ನಿಗುಲು ವರ ಅವೆನೊಂಜಿ ವರ ಉಂದು ಮಲ್ಪುಲೆ ಆಯ್ನ ಡ್ಯಾನ್ಸ್ ತೂಲೆ ಅಂಚೆನೆ ತುಲೆ ಎನ್ನ ಯಜಮಾನ್ರು ಮೋನೆ ತೋಜವೊಡ್ಚಿ ಪನೊಂದುಲ್ಲೆರ್ ದಾಯೆಗ್ ಗೊತ್ತುಜಿ ಅರೆಗ್ ನಿದ್ರೆಡ್ ಲಕ್ಕಿಯೆರ್ ಅಂಚಾದ್ ನನ ಬೆಡ್ರೂಮುಡು ಪೋಪೆ ಬೆಡ್ರೂಮುಡು ಒಂಜಿ ಕೆಲ ಒಂತೆ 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 ಒಂಜಿ ಸ್ವಲ್ಪ ಉಂಡು ಎನ್ನ ನಡತಿನ ಗಿಡಕುಲು ಸಂಬರ್ ಬಳ್ಳಿದ ಮಲ್ಲಿಗೆದ ಪೂರ ಉಂಡು ಒಂತೆ ವ್ಯೂ ಪಿದಾಯ್ದಲ ತೋಜವೆ ತೂಲೆ ಗಾಡಿ ಪೂರ ಮಸ್ತ್ ತಿರ್ಗೊಂಡು ಐತೆ ಅಲ್ಲಿ ಒಂದು ಸಂಬರತಿ ಸೇವುದುಂಡು ಸಂಬರ್ ಬಳ್ಳಿದುಂಡು ಸಂಬರ್ ಬಳ್ಳಿ ಮಸ್ತ್ ನಡ್ತೆ ಸುಮಾರು ಕಡೆಟ್ ಉಂಡು ತುಲೆ ಮಸ್ತ್ ಲಾಯ್ಕ್ ಆತುಂಡು ತುಲೆ ಒಂಜಿ ಮಲ್ಲಿಗೆದುಂಡು ಬೊಕ ಕಾಕಡ ಮಲ್ಲಿಗೆ ಉಂಡು ಅವುಲ ನಡ್ತೆ ಪನ್ಪುಂಡು ಎಂಕುಲು ಒವ್ಲ ಒಂಜಿ ಪ್ರಯತ್ನ ಮಲ್ತುಂಡ ಒವ್ಲ ಆಪುಂಡು ಪನ್ಪೊದು ಪಂಡುದು ಉಂದು ಎನ್ನ ಪ್ರಯತ್ನ ಅಂದೆ ಪನೊಲಿ ತುಲೆ ದುಂಬು ಸಂಬರ್ ಬಳ್ಳಿ ಮಾತ ಓಲು ಓಲು ನಟ್ಟುದು ಕೊನೊಂದಿತ್ತೆ ಇತ್ತೆ ಉಂಡು ಇತ್ತೆ ಇಲ್ಲ ನಡ್ಪುವೆ ನಡ್ದು ಉಂದು ತೂಲೆ ಐತ ತೂಲೆ ಉಂದು ಪಿದಯ್ದ ವ್ಯೂ ಪಿದಯ್ಯುವ ವ್ಯೂ ವ್ಯೂ ಅಂಚೆನೆ ಉಂದಲೇ ಯಾನ್ ಒಂಜಿ ಚಿಕನ್ ರೆಸಿಪಿ ಮಲ್ಪರೆ ಸುರು ಮಲ್ತೆ ಅದು ಐತ ಇರೆಟ್ ಸೀದಾ ಬತ್ತೆ ಯಾನ್ ಚಿಕನ್ ರೆಸಿಪಿ ಮಲ್ಪುಗ ಪಂಡದು ಮರ್ದಿನದ ಬೋಲ್ ನೆಕ್ಸ್ಟ್ ಡೇ ಉಂದು ನೆಕ್ಸ್ಟ್ ಡೇಟ್ ಯಾನ್ ಚಿಕನ್ ರೆಸಿಪಿ ಮಲ್ಪೆ ಬೊಚ್ಚಪ್ಪ ನೆಕ್ಸ್ಟ್ ಡೇದ ಉಂದು ನೆಕ್ಸ್ಟ್ ಡೇ ಯಾನ್ ಚಿಕನ್ ರೆಸಿಪಿ ಮಲ್ಪೆ ಯಾಪಲ ನಿಗಲೆ ತೋಜಾಯಿ ನಾನೆ ಅವೆನ್ ನನ ಸ್ಪೆಷಲ್ ದಾಲ ತೋಜವನ್ನ ದಾಲ ಇಜ್ಜ ಇಟ್ಟು ತೋಜವಂದು ಇತ್ತು ನಾನೆ ನಾನು ಅವೇನು ಯಾನ್ ಸ್ಪೆಷಲ್ ತೋಜಮ್ನಂಚಿನ ದಾಲ ಇಜ್ಜ ಇತ್ತು ಯಾನ್ ಮಲ್ಪುನು ಸ್ಪೆಷಲ್ ದಾಲ ತೋಜಾಬ್ಜಿ ಯಾನ್ ಅವು ಇತ್ತು ನಾನೆ ಉಂದು ಚಪಾತಿ ಹಿಟ್ಟು ಕಲತೊಂದುಲ್ಲೆ ಚಪಾತಿ ಹಿಟ್ಟು ಕಲತಿದ್ದು ಅವಂತೆ ಅರ್ಧ ಗಂಟೆ ಬುಡ್ದು ಬೊಕ್ಕ ಎಂಕುಲು ಚಿಕನ್ಗೆ ರೆಡಿ ಮಲ್ತುನಗ ಅಲ್ಲಿ ಚಪಾತಿಗೆ ರೆಡಿ ಆಪುಂಡು ಐನಾತ್ ಬೇಗ ಮಲ್ತುಂಡನೆ ಎಡ್ಡೆ ಜೋಕುಲು ಮಗೆಗ್ ಬಾರಿ ಇಷ್ಟ ಮಗಕ್ ಚಪಾತಿಂದು ಆಯ್ಗ್ ಇಷ್ಟವಾಯಿನ ಯಾನ್ ಈನಲ್ ಮಲ್ತು ಕೊರ್ಪೆ ಎಲ್ಯ ಅಂಚತ್ತು ಎಲ್ಯ ಇತ್ತೆ ಕಿಂಜ ಆಯ್ತು ಆಯ್ತಾ ತಿಂದು ಒಂತೆ ಪಿರ ಯಾನ್ ಕೊರೊಡು ಬಾಯಿಗೆ ಯಾನ್ ಕೊರ್ಂಡ ಆಯ್ ತಿನ್ಪೆ ತೂಲೆ ಇತ್ತೆ ಒಂದು ಪಾಡ್ದು ನೀರು ಪಾಡ್ದು ಲಾಯ್ ಮಲ್ತ್ ಕಲರ್ತುದು ಚಪಾತಿದ ಒಂದು ಮಲ್ಪೆ ಉಂಡೆ ಮಲ್ತ್ ದೀವೊಡು ಅರ್ಧ ಗಂಟೆ ಬುಡೋಡು ಅವೇನು ಚೂರು ಎಣ್ಣೆ ಪಾಡೋಡು ಬುಣ್ಣಗ ಒಂಚೂರು ಎಣ್ಣೆ ಪಾಡ್ದು ಅರ್ಧ ಗಂಟೆ ಬುಂಡಾಂಡು ಐದೊಕ್ಕ ತುಲೆ ಉಂದಾಂಡು ತುಲೆ ಒಂದೇನೈತೆ ಅರ್ಧ ಗಂಟೆ ಬುಡ್ಪೆ ತುಲೆ ಅಡಿಗೆ ಬಾಯಿ ಮುಚ್ಚಿ ದೀಪೆ ಗಾಲಿ ಪೊಗ್ಗರ ಬಲ್ಲಿ ಆತೆ ಗಾಲಿ ಪೊಗ್ಗುಂಡ ಎಡ್ಡೆ ಆಪುಜಿ ಯಾಪೊಗ್ಲ ಗಾಲಿ ಪೊಗ್ಗರ ಬಲ್ಲಿ. ಗಾಳಿ ಬಗ್ಗುಂಡ ಒಂಜಿ ಉಂದಾಪುಂಡು ತುಲೆ ಇತ್ ಮೆದು ಬೋಡು ನನ ಒಂತೆ ಮಸ್ತ್ ಮೆದುವನಗ ಆಪುಂಡು ನನ ಚಿಕನ್ ಚಿಕನ್ ಮಲ್ಪುನಗ ಸರಿ ಆಪುಂಡು ಉಂದು ಚಿಕನ್ ಲುಂಬೊಂದು ಬರ್ಕ ತೂಕ ಚಿಕನ್ ಲುಂಬುದು ಬರ್ಕ ಲುಂಬುದು ಬತ್ತುದು ಚಿಕನ್ ರೆಡಿ ಮಲ್ತುದು ಚಿಕನ್ ಬೋಡಾಂಡ ಪಾಡ್ದು ಮಲ್ಪುಗ ಕೈಪ್ ಮಲ್ಪುಗ ತುಲೆ ಲುಂಬುವೆ ಅವೆನ್ ಲಾಯ್ಕ್ ಮಲ್ತ್ ಲುಂಬುದು ಬರೊಡು ಇಜ್ಜಿಂಡಲ ನರಕ ಇಪ್ಪುಂಡು ಕಟ್ ಮಲ್ತ್ ಪೂರ ಇಪ್ಪುವೆರ್ ಅಂಚಾದ್ ಚಿಕನ್ ಲುಂಬೊಂದು ಬರ್ಕ ಪಾತ್ರೆಲ ಉಂಡು ಕೆಲವು ದೆಕ್ಕರ ಪಾತ್ರೆ ದೆಕ್ಕೊಡು ಪೂರಲ ಲಾಗ್ ಮಲ್ತೊಂದು ಆಯ್ಜಿ ತುಲೆ ಎನ್ನ ಯಜಮಾನ್ರು ನೀರುಳ್ಳಿ ಒಂಜಿ ಮೂರೊಂದುಲ್ಲೆರ್ ತುಲೆ ನೀರುಳ್ಳಿ ಮೂರೊಂದುಲ್ಲೆರ್ ಯಜಮಾನ್ರು ನೀರುಳ್ಳಿ ಒಂಜಿ ಮೂರಿಯೆರ್ ತುಲೆ ನೀರುಳ್ಳಿ ಮೂರೊಂದುಲ್ಲೆರ್ ಅಂಚನೆ ಮೂಲು ತುಲೆ ಚಿಕನ್ ಲುಂಬುದು ಆಂಡೆನ್ನ ಲುಂಬುದಾದ್ ಇತ್ತೆ ಬಣ್ಣಲೆ ದೀತೆ ಬಣ್ಣಲೆಗ್ ಒಗ್ಗರಣೆ ದೀತೆ ಒಗ್ಗರಣೆ ಸ ಬೇವುರೆ ಪಾಡ್ದ್ ಆತನೆ ಯಾನ್ ಪೂರೆಲ ತೋಜಾವೊಂದು ಇಜ್ಜಿ ಯಾನ್ ನೀರುಳ್ಳಿ ಪಾಡ್ಯ ನೀರುಳ್ಳಿ ಬೇವುರೆಲ ಜೀರಿಗೆಲ ಪಾಡ್ದೇನೆ ಐಟ್ ನೀರುಳ್ಳಿ ಪಾಡ್ಯ ನೀರುಳ್ಳಿ ಪಾಡ್ದ್ ಒಂತೆ ಫ್ರೈ ಆವೊಡು ಫ್ರೈ ಆಯಿ ಬೊಕ್ಕ ಗೊತ್ತುಂಡತ ಟೊಮೆಟೊ ಅವು ಉಂದು ಪೂರ ಪಾಡ್ದ್ ಮಲ್ಪೊಡು ಎಂಕುಲು ಏತ್ ಒಂಜಿ ಒಂಜಿ ವಿಷಯ ಪನ್ಪುನು ಒಂಜಿ ಯೂಟ್ಯೂಬುಗು ಮಾತೆ ಒಂಜಿ ಫ್ಯಾಮಿಲಿ ಸಪೋರ್ಟ್ ಬೋಡೇ ಬೋಡು ಫ್ಯಾಮಿಲಿ ಒಂಜಿ ಸಪೋರ್ಟ್ ಇಜ್ಜಿಂದಾಂಡ ಅವು ಯೂಟ್ಯೂಬ್ ಮಲ್ತಿನ ಒಂಜಿ ವೇಸ್ಟ್ ಅಂದ್ ಎನ್ನುಡು ದಾಯೆ ಪಂಡ ನಮಕ್ಲ ಒಂಜಿ ಇಲ್ಲಡ್ ಕುಲ್ಲು ಕುಲ್ಲುದು ಉಂದಾಪುಂಡು ಎಂಕ್ಲೆಗ್ಲ ಒಂಜಿ ಉಂದು ಟೈಮ್ ವೇಸ್ಟ್ ಎಂಕಲ್ನ ಆ ಟೈಮುಡು ಎಂಕುಲು ಏನಾಂಡಲ ಒಂಜಿ ಪ್ರಯತ್ನ ಮಲ್ತ ಪಂಡ ಆ ಪ್ರಯತ್ನಗ್ ದೇವೆರ್ ಗ್ಯಾರಂಟಿ ಫಲ ಕೊರ್ಪೆರ್ ಪನ್ಪಿನ ನಂಬಿಕೆ ಎನ್ನ ಮೂಲು ಚಪಾತಿ ಮಲ್ತೊಂದುಲ್ಲೆ ತುಲೆ ಅಲ್ಲು ಒಗ್ಗರಣೆಗ್ಲ ದೀತೆ ತುಲೆ ಒಗ್ಗರಣೆ ದೀತೆ ಮೂಲು ಚಪಾತಿ ಮಲ್ತೊಂದುಲ್ಲೆ ರಡ್ಡ್ ಗಂಟೆ ಯಾನ್ ಸೆಲ್ಪುಡೆ ಮಲ್ಪುನು ಚಪಾತಿ ಚಪಾತಿ ಮನೆ ಉಂಡು ಎನ್ನಡ ಎಂಕ್ ಇಷ್ಟ ಆಪುಜಿ ಯಾನ್ ಈನ ಮಲ್ತ್ ಏತ್ ಮಲ್ಪರೆ ಇತ್ತಿನ ಯಾನ್ ಸೆಲ್ಪುಡೆ ಮಲ್ಪುನು ಸೆಲ್ಪುಡು ಚಪಾತಿ ಮಲ್ತೊಂಡನೆ ಎಂಕ್ ಇಷ್ಟ ಆಪುನು ಅಂಚಾದ್ ಅಂಚ ಸೆಲ್ಪುಡೆ ಚಪಾತಿ ಮಲ್ತೆ ಮಲ್ಪರೊಂದು ಚಿಕನ್ ಪಾಡ್ಯ ತುಲೆ ಚಿಕನ್ ಪಾಡ್ದ್ ಹಾಕಿ ನವೇನು ಅಂಚೆನೆ ಬೇಯರ ಬುಡ್ದು ಮೂಲು ಎನ್ನ ಚಪಾತಿ ಆಪುಂಡು ಚಪಾತಿ ಅನಗ ಆಪುಂಡು ಅತೆ ಅದಗ ಎನ್ನ ಬೇಲೆಲ ಆಪುಂಡು ಬೊಕ ಒಂಜಿ ಪನ್ಪೆ ಯಾನ್ ಯೂಟ್ಯೂಬ್ ಪಂಡ ಬಾರಿ ಕಷ್ಟ ಉಂಡು ಬಾರಿ ಪಂಡ ಬಾರಿ ಕಷ್ಟ ಪನ್ಪುನಾತ್ ಈಸಿಲ ಅತ್ತ್ ಸಬ್ಸ್ಕ್ರೈಬ್ ಎಂಚಾಂಡಲ ಮಲ್ಪೊಲಿ 1K ಆಂಡ ವಾಚ್ ಅವರ್ ಮಲ್ಪರ ಮಸ್ತ್ ಬಂಗ ಉಂಡು ಆ ಬಂಗದ ನಡುಟು ನಮ್ಮ ಪ್ರಯತ್ನ ಮಲ್ತಡ ಐಕ್ ಪಲ್ಲ ದೇವೆರ್ ಕೊರ್ಪೆರೆ ಕೊರ್ಪೆರ್ ಒಂಜಿ ದಿನ ಅತ್ತರ ಒಂದಿನ ಅವೆನ್ ನಮ್ಮ ಪ್ರಯತ್ನ ಮಲ್ಪೊಡು ಪ್ರಯತ್ನ ಅಂತೂ ಯಾಪಗಲ ಬುಡ್ರ ಬಲ್ಲಿ ಯೂಟ್ಯೂಬ್ ದಾದಾಂಡಲ ಬೇಜಾರಾಪುನಗ ವಿಷಯ ಅವು ಪೂರ ಬರ್ಪುಂಡು ಅವೆನ್ ನಮ ಇಗ್ನೋರ್ ಮಲ್ಪೊಡು ಅವೆನ್ ಮಂಡೆಗ್ ಯಾಪಗ್ಲ ದೆತೊಂಡ್ರನೆ ಬಲ್ಲಿ ಅಂಚನೆ ತುಲೆ ಮಲ್ತ್ ಮಂಜೊಲು ಪಾಡಿಯ ತುಲೆ ಮಂಜೊಲು ಪಾಡ್ದು ಲಾಯ್ಕ್ ಮಿಸ್ ಮಲ್ಪೆ ಮಿಸ್ ಮಲ್ತ್ ದೀತೆ ಚಪಾತಿ ಮಲ್ಪೊಡು ಚಪಾತಿಗ್ ಉರುಂಡೆ ಪೂರ ಕಟ್ ದೀತೆ ಯೂಟ್ಯೂಬ್ ಪಂಡ ಬತ್ತಿ ಬೊಕ್ಕ ನಮ ಒಂಜೈಕ್ ಒಯ್ಕ್ ಕೈ ಪಾಡಿಯನ ಐಟ್ ಈನ ಅವಮಾನ ಅಪಮಾನ ಏನ ಆಂಡಲ ನಮ ಸಹಿಸವೊನೊಡು ಅವು ಸಹಿಸವೊಂಡ ಮಾತ್ರ ನಮಕ್ ತುಲೆ ಚಪಾತಿ ಮಲ್ತ್ ದೀಯೆ ಚಪಾತಿ ಮಲ್ತೆ ಚಪಾತಿ ಫ್ರೈ ಕೈಪೊಡು ನಮ ಒವ್ಲ ಚಿಕನ್ಲ ಆಂಡ್ ನಮ ಒವ್ಲ ಒಂಜಿ ಅವಮಾನ ಅವೇನು ದೂರ ಮಲ್ತೊಂದು ಬತ್ತನ ಅವೇನು ಇಗ್ನೋರ್ ಮಲ್ತೊಂದು ಬತ್ತನ ಎಂಕುಲು ಜೀವನಡ್ ಮುಂದುವರಿವನೆ ಮುಂದುವರಿಯರ ದಾಲ ಒಂಜಿ ಟೆನ್ಷನ್ ಇಜ್ಜಿ ಜೀವನಡ್ ಐಕ್ ಪನ್ಪಿನಿ ಯಾನ್ ಈನೈತ್ ಎಂಚಿನ ಇತ್ತ್ಂಡಲ ಅವೆನ್ ಇಗ್ನೋರ್ ಮಲ್ಪುಲೆ ತೊಂದ್ರೆ ಇಜ್ಜಿ ಫ್ಯಾಮಿಲಿ ಸಪೋರ್ಟ್ ಬೋಡು ಒಂತೆ ಒಂತೆ ಪೂರ ಬೋಡು ಇಜ್ಜಿ ಫ್ಯಾಮಿಲಿ ಸಪೋರ್ಟ್ ಒಂಜಿ ಮದ್ಮೆ ಆದಿತ್ತ್ಂಡ ಒಂದು ಹಸ್ಬೆಂಡ್ನ ಸಪೋರ್ಟ್ ಬೋಡು ಇಜ್ಜಿ ಅಂದ್ರೆ ಅಪ್ಪೆ ಅಮ್ಮನ ಸಪೋರ್ಟ್ ಬೋಡು ಅವೊಂಜಿ ಸಪೋರ್ಟ್ ಬೋಡು ಬೋಡೆ ಯಾರ ಸಪೋರ್ಟ್ ದಾಂತೆ ಎಂಕುಲು ಏನಲ ಒಂಜಿ ಒವು ಬೇಲೆಲ ಮಲ್ಪರ ಆಪುಜಿ ಉಂತು ಇಂಚೆನೆ ಇತ್ತದೆ ಚಪಾತಿಗ್ ಮಲ್ತೊಂದುಲ್ಲೆ ಚಿಕನ್ ಆವೊಂದು ಬತ್ತುಂಡು ಎನ್ನ ಚಿಕನ್ ಆವೊಂದು ಬರ್ನಗನೆ ಚಪಾತಿಲ ಆವೊಂದು ಬತ್ತುಂಡು ಚಪಾತಿ ಚಪಾತಿ ಎನ್ನ ಮಗೆ ತೂಲೆ ಕಾತೊಂದು ಉಲ್ಲೆ ಆಯೆ ಆಯಗ್ ಚಪಾತಿ ಅಮ್ಮ ಕೊರು ಅಮ್ಮ ಕೊರು ಅಂತ ಪಂಡದು ಆಯಗ್ ಬಾರಿ ಇಷ್ಟ ಪಾಪ ಅಂಚಾದ್ ಎಂಕ್ ಇಷ್ಟ ಅಂದದ್ ಅತ್ ಪ್ರಕಾರ ಎಂಕ್ ಆತೊಂಜಿ ಯಾನ್ ಪನ್ಪುನಾತ್ ಯಾನ್ ಒವ್ಲ ಕೋರಿ ಮೀನು ಆತೊಂಜಿ ಇನ್ಪುಜಿ ಮೀನ್ ಅಂಡಲ ತಿನ್ಪೆ ಎನ್ನ ಜೋಕ್ಲೆಗ್ ಬೋಡಾದ್ ಯಾನ್ ಎಂಚಿನ ಇತ್ತ್ಂಡಲ ಜೋಕ್ಲೆಗ್ ಎನ್ನ ಜೋಕ್ಲೆಗೋಸ್ಕರ ಅಂದೇ ಮಲ್ಪಿನಿ ಯಾನ್ ತೂಲೆ ಇತ್ತೆ ಒಂಚೂರು ಉಂದೊಂಜಿ ಬೊಡ್ಚಾಂದ್ ಒಂಜಿ ಆ್ಯಡ್ ಆ್ಯಡ್ ಆಂಡ್ ತೂಲೆ ಮೂಲು ಎನ್ನ ಚಪಾತಿ ಮೂಲೆ ಆಂಡ್ ತೂಲೆ ಚಪಾತಿ ಕೈತೊಂದುಲ್ಲೆ ಕೈತೊಂದು ಇತ್ತುದು ಮಗೆ ಬರ್ಪೆ ಇತ್ತೆ ಮಗಕ್ ಪಾಡ್ದ್ ಕೊರೊಡು ತೂಲೆ ತೂವೊಂದುಲ್ಲೆ ಉಲ್ಲರ್ತ ಎಣ್ಣೆ ಪಾಡೊಡು ಒಂಚೂರು ಚಪಾತಿಗ್ ಯಾನ್ ಒಂಚೂರು ಎಣ್ಣೆ ಪಾಡುವೆ ಎಣ್ಣೆ ಪಾಡ್ಂಡ ಒಂಚೂರು ಆತೊಂಜಿ ಉಂದು ಆಪುಜಿ ಗಟ್ಟಿ ಆಪುಜಿ ಇಜ್ಜಿಂಡ ಒಂಥರ ಗಟ್ಟಿ ಗಟ್ಟಿ ಆಪುಂಡು ಚಪಾತಿ ಚೂರು ಎಣ್ಣೆ ಪಾಡ್ದು ಕೈತ್ ಕೊರ್ಂಡ ಆಂಡ್ ಎನ್ನ ಚಪಾತಿ ಒಂತೆ ರೌಂಡ್ ರೌಂಡ್ ಬರ್ಪುಂಡು ಆಂಡಲ ಒಂತೆ ಉಬ್ಬುಜಿ ಯಾನ್ ಒನ್ ಲೇಯರೇ ಮಲ್ಪುನು ಕೆಲವೆರ್ ಡಬಲ್ ಲೇಯರ್ ಲೇಯರ್ ಮಲ್ಪುವೆರ್ ಎಂಕ್ ಯಾನ್ ಡಬಲ್ ಲೇಯರ್ ಮಲ್ಪುಜಿ ಯಾನ್ ಯಾಪಗ್ಲ ಒಂಜೇ ಲೇಯರ್ ಮಲ್ಪುನು ಯಾನ್ ಅಂಚನೆ ಇಂಚನೆ ಮೂಲು ಚಪಾತಿ ಕೈತುದು ಚಪಾತಿ ಆದ್ ಆಯಿ ಬೊಕ್ಕ ನಮ್ಮ ನಮ್ಮ ಕೊರ್ಪ ಕೊರ್ದು ತೂಲೆ ಮೂಲು ಇಂದೇ ಕೋರಿದ ಕೈಪ್ಲ ಚಪಾತಿಲ ಮಲ್ತ್ ಕೊರಿಯ ನೇ ಪೂರ ಕೋರಿ ಆವೊಂದು ಬತ್ತುಂಡು ಆಯೆ ಮದ್ಯಡ್ ಕೊರೊಡು ಪಂಡೆ ಆಯೆ ಅಂಚೆನೆ ಬೆಯ್ಯೊಂದು ಇಪ್ಪುನಗನೆ ಆಯೆ ಕೊರೊಡು ಬೆಯ್ಯೊಂದು ಅಲೆ ಬತ್ತೆ ಬೋಡ ತಿನ್ಪನೆ ತಿನ್ಪೆಗೆ ತೂಲೆ ತಿನ್ಪೆಗೆ ತೂಲೆ ತಿನ್ಪೆಗೆ ತಿನ್ಪೆ ಅಮ್ಮ ಮನ್ಪೆ ಖುಷಿ ಬಾರಿ ಖುಷಿ ಬಾರಿ ಖುಷಿ. ಅಂಚೆನೆ ತೂಯರತೆ ಕೋರಿದ ರೆಸಿಪಿ ನಿಗುಲು ನಿಗುಲು ವರ ಟ್ರೈ ಮಲ್ಪಲೆ. ಎನ್ನ ಡೈಲಿ ವ್ಲಾಗ್ ತೂಯರತೆ ನಿಗುಲು ನಿಗಲೆಗ್ ಇಷ್ಟ ಇಷ್ಟ ಆದಿತ್ತುಂಡ ಒಂದು ಸಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚೆನೆ ಒಂಜಿ ಲೈಕನ್ನು ಲೈಕ್ ಕೊರ್ನ ಒಂಜಿ ಮದಪಡೆ. ಯಾನ್ ತುಳುಟು ಮಲ್ತಿನ ವೀಡಿಯೋ ಉಂದು ಆಯ್ನಾತ್ ತೂದು ಯಾ ಮತೆರೆಗ್ಲ ಸಪ್ ಬೆಗತ್ ಪೋಂಡು, ಎಂಕ್ ಮಸ್ತ್ ಬೆಗತ್ ಪೋಂಡು. ಅಂಚೆನೆ ಮಾತೆರೆಗ್ಲ ಒಂಜಿ ಶೇರ್ ಮಲ್ಪಲೆ. ಸಬ್ ಮಲ್ಪಂದೆ ತೂವೊಂದಿತ್ತಡ್ಡ ಅವೆನ್ ಸಬ್ ಮಲ್ತುದು ತೂಲೆ ತೂಲೆ. ನಿಗಲ ಸಪೋರ್ಟ್ ಎಂಕ್ಲೆಗ್ ಯಾಪಗ್ಲ ಬೋಡು. ನಿಗಲ ಸಪೋರ್ಟ್ ಇಜ್ಜಂದೆ ಯಾರೇ ಓಲಾತೆ ಒಂಜಿ ಏರ್ನಲ ಸಪೋರ್ಟ್ ದಾಂತೆ ನಮ್ಮ ಯಾಪಗ್ಲ ಎಂಚಿನಲ ಒಂಜಿ ಕೆಲಸ ಮಲ್ತುಂಡಲ ಒಂಜಿ ಸಪೋರ್ಟ್ ಬೋಡೇ ಬೋಡೆ ಅತ್ತೆ. ಅಂಚಾದ್ ನನ ನಿಕ್ಲೆ ನನೊಂಜಿ ಬಾಡಿ ಉಂದೆಟ್ ತಿಕ್ಕುವೆ. Thank you for watching.